ಹಾಯ್ ಫ್ರೆಂಡ್ಸ್, ಇನ್ನಿತ ರೆಸಿಪಿ ಮೀನು ಫ್ರೈ. ಮೀನು ಪಂದ ತೂನಗ ಗೊತ್ತಾಂಡೆ ನಿಕ್ಲೆಗ್ ಬೂತಾಯಿ ಅಂತೂ ಅತ್ತು ಒಂದು ಕೊಂತಿ ಮೀನು. ಇದಕ್ಕೆ ಇಂಗ್ಲೀಷಡ್ ನೀಡಲ್ ಫಿಶ್ ಪನ್ಪೆರು. ಇಂದತ್ತ ಫ್ರೈ ಮಸ್ತ್ ಲಾಯ್ಕ್ ಹಾಪುಂಡು. ಮುಳಿಯಾನು ಅರ್ಧ ಕಿಲೋ ತಾತು ಮೀನು ತೊಂದೆ. ಒಂದಕ್ಕಿತ್ತೆ ಫಸ್ಟ್ಗೆ ಮ್ಯಾರಿನೇಟ್ ಮಲ್ಪುಗ ಒಂಜಿ ಚಮಚ ಉಪ್ಪು, ಇತ್ತೆ ಒಂಜಿ ಅರ್ಧ ಚಮಚದಾತು ಮಂಜೊಲ್ದ ಪೊಡಿ ಇಂಚ ಮೇಲಡು ಬಿರ್ಕೊಡು ಸ್ಪ್ರೆಡ್ ಮಲ್ಪುಗ. ಬೊಕ್ಕ ಒಂಜಿ ಮಲ್ಲ ಲಿಂಬೆ ಪುಳಿತ ಜ್ಯೂಸ್ ತೊಂದಾನು ಒಂದು ನೀರು ನಿಂಚ ಮೇಲಡ್ ಪಾಡ್ಗ. ಈತೆ ಒಂದು ಮೂಜಿ ಸಾಮಾನು ಪಾಡ್ದು ಫಸ್ಟ್ಗೆ ನಮ್ಮ ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ ಮೀನುಗು ಇಂಚ ತುಲೆ ಇಂಚ ಶೋಕುಡು ಮಿಕ್ಸ್ ಮಲ್ತದು ಮ್ಯಾರಿನೇಟ್ ಅವರೇ ದೀ ಹೊಡಿತೇವೆ. ಒಂದೇನು ಒಂಜಿ 20 ನಿಮಿಷ ಅಂಡಲ ಕಮ್ಮಿಡ್ದು ಕಮ್ಮಿ ದೀಕ. ಇತ್ತೆ ನಮ್ಮ ಮುಲ್ ಮಸಾಲೆ ತಯಾರು ಮಲ್ಪುಗ. ಫಸ್ಟಿಗೆ ನೆಕ್ ಒಂಜಿ 1/4 ಕಪ್ ದಾತಿಯಾನು ರವೆ ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ ರಡ್ಡ್ ಮಲ್ಲ ಚಮಚೋಡು ರೈಸ್ ಫ್ಲವರ್ ಪಂಡ ಅರಿತ ಹಿಟ್ಟು ಪಾಡೋಡು. ಬೊಕ್ಕ ಒಂಜಿ ಅರ್ಧ ಚಮಚ ಉಪ್ಪು, ಬೊಕ್ಕ 2 ಚಮಚನು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಮುಂದಿಯಾನು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ತೆತ್ತುಂದೆ ಅಂಚದ ಹೆಚ್ಚದಲ್ಲ ಖಾರ ಇಚ್ಚಿ ಖಾರ ಎತ್ತಂಡ ನಿಕ್ಕುಲು ಕಮ್ಮಿ ಪಾಡೊಲಿ. ತುಂದಿನ ಪೂರ ಲಾಯ್ಕಡಿಂಚ ಮಿಕ್ಸ್ ಮಲ್ಪುಗ. ತುಲೆ ಮಸಾಲೆ ಮಿಕ್ಸ್ ಆಂಡು ಇತ್ತೆ ನಮ್ಮ ಮಸಾಲೆನ ಒಂಚೂರು ಏನು ಸೈಡ್ ಮಲ್ತದು ಜಾಗ್ ಮಲ್ಪನೆ ಮೀನು ದೀವನೆ. ಇತ್ತೆ ಒಂದು ಮೀನು ನಮ್ಮ ಒಂದಿಟ್ಟು ಮುರ್ಕಾವಡು ಕೋಟಿಂಗ್ ಮಲ್ಪೊಡು ಅಲ್ಲಿ ಲಾಯ್ಕಡು ಪೂರ ಸುತ್ತಲ ಇಂಚ ಮುರ್ಕಾವಡು. ಒಂದು ಮಸಾಲೆ ಲಾಯ್ಕ್ ಪತ್ತುಡು ಫುಲ್ ದಪ್ಪ ಮಲ್ತದು ಅಲ್ಲ ಇಂಚ ಕೋಟ್ ಮಲ್ತ ತುನ್ಗ ಇಂಚ ಪೂರ ಮೀನೆಲ್ಲ ಇಂಚನೆ ತುಲೆ ಮೂಲ ಮಸಾಲೆಡು ಮುರ್ಕದು ದಿಯೆ. ಮತ್ತು ಒಂದು ಫ್ರೈ ಮಲ್ಪುಗ ನಮ್ಮ ಬನ್ನೆಲ್ಲ ಬೆಚ್ಚಾತಂಡು ನೆಕ್ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ. ಇದಕ್ಕೆ ಹೆಚ್ಚ ಎಣ್ಣೆ ಬೋಡೊಂದು ಇಚ್ಚಿ ಒಂದು 2 ಚಮಚಡು ಅಂತೆ 4 ಮೀನು ಲಾಯ್ಕಡು ಕಾಯವುಲಿ. ಫಸ್ಟ್ಗೆ ಅನ್ಮೂಲು 4 ಮೀನು ದಿವೊಂದುಲ್ಲೆ ಬೇಗ ಕಾಯಂಡು ಒಂದು ಮೀನು ಹೆಚ್ಚ ಪೊರ್ತು ಬುಡ್ಚಿ 3 ನಿಮಿಷ ಸ್ಲೋ ಗ್ಯಾಸ್ಡ್ ಒಂಜಿ ಸೈಡ್ ಕಾಯಗ. ಮತ್ತು 3 ನಿಮಿಷ ಆಂಡು ಒಂದೇ ನಮ್ಮ ಟರ್ನ್ ಮಲ್ಪುಗ ಕುಡೊಂಜಿ ಸೈಡ್ ಕಾಯಗ ತುಲೆ ಇಂಚ ಮತ್ತು ಮೆಲ್ಲ ಮಲ್ಪೊಡು ಚಿನ್ನ ಒಂದು ತುಂಡಾವು ಇಂಚ ತಿರ್ಗದ ಪಾಡೋಡು. ಇತ್ತೆ ಕುಡೊಂಜಿ 3 ನಿಮಿಷ ನಮ್ಮ ಕಾಯಗ ತುಲೆ ಫ್ರೈ ರೆಡಿ ಆಂಡು ಕ್ರಿಸ್ಪಿ ಆದು ಭಾರಿ ಲಾಯ್ಕ್ ಹಾಪುಂಡು. ನಮ್ಮ ಅರಿತ ಹಿಟ್ಟು ಪಾಡ್ನೇಡ್ದ ಹತ್ರ ಒಂದು ಮಸ್ತ್ ಕ್ರಿಸ್ಪಿ ಇಪ್ಪುಂಡು. ಫ್ರೆಂಡ್ಸ್ ಮಲ್ತು ತುಲೆ ಮಸ್ತ್ ಸುಲಭದ ಮೀನು ಫ್ರೈ ತೋಚ್ಪದನ್ನು ನಿಕ್ಲೆಗ್ಯಾನು. ಎನ್ನ ಚಾನೆಲ್ ನಿಕ್ಲೆಗೆ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.